ವೀಕ್ಷಕರಿಗೆ ನಮಸ್ತೆ. ಯಾನ್ ನಿಕಲ್ನ ರೋಹಿಣಿ ಸ್ಟಾರ್ ಮುಂತುಲೆ ರೋಡ್ ಕ್ಲೋಸ್ ಮಾಡ್ತಿರ್ತಾರೆ. ಟ್ರೈನ್ ಬರ್ತನದು ಟ್ರೈನ್ ಬತ್ತಿನೈತು ಕಾರ್ಲೇನು ಪೂರ ದೆತ್ತೇರು ಪಂಡ ಮುಳು ಲಕ್ಷಾಂತರ ಜನ ಇನಿ ಮುಲ್ಪ ತಿರ್ಗೊಂಡಿರ್ತಾರೆ ಇಡೀ ರಾತ್ರಿ. ಓಕೆ ಎಲ್ಲೇ ಪರ್ಬ ಆತೆ ಎಲ್ಲೇ ಪರ್ಬಡ್ ದಾದೆ ಹಾಕೊಂಡು ಪಂಡ ಮುಳು ಲಕ್ಷ ಜನ ಮೆರವಣಿಗೆ ಹೋಗ್ಬೇರು. ಅಂಚಿದ ಬಸ್ ಹೋಗಿನ ರೋಡುಡು ಅಂಚನೆ ಟ್ರೈನ್ಲ ಬಂದುಂಡು ಇಲ್ಲಿ ಅವ್ರು ಬಂದು ತೀರ್ಪೇರು ಇತ್ತೆ ಅವ್ರು ಟ್ರೈನ್ ಬರ್ರೇಗಾನದ ಒಂದು ಡೆಕ್ಪೇರು ಸುಳ್ಳೆ ಕಣ್ಣುಗ ಅವನು ಮಾತ ಕಡೆ ಎಲ್ಲ ಉಂಟು. ಫುಲ್ ಟೈಟ್ ಸೆಕ್ಯೂರಿಟಿ ಉಂಟು. ಅಂಚಾದು ಕೊಂಜೋಕುಲು ಅಂಜೋಕುಲು ಅವಡು ಅತ್ತೆ ನಮ್ಮ ಇಂಡಿಯನ್ಸ್ ಅವಡು ಏರ್ಲ ರಾಜಾರೋಷವಾದ ನೈಟ್ ಮುಲ್ಪ ತಿರ್ಗೋಲಿ ಯಾದೆಲ್ಲ ಪ್ರಾಬ್ಲಮ್ ಇಚ್ಚಿ ಇಂಚೆ ಒಂಜಿ ನೈಟ್ ಎನಿ ಟೈಮ್ ಒಂಜಿ ಗರ್ಲ್ಸ್ ಆತಿನಾಲು ಪೊನ್ನಾತಿನಾಲು ಒಂಜಿ ಮಿಡ್ ನೈಟ್ ಪೂರ ತಿರ್ಗೋಡುಂದಾಂಡ ಈ ದೇಶಡೆ ಸಾಧ್ಯ. ಹೆಮ್ಮೆ ಪಡುಡು ನಮ್ಮ ಊರು ದಾಂಡ ನಮ್ಮ ತೇರಿಗೆ ಪೂರ ಪೋನ ಒತ್ತಿ ಪೋರೆ ಮಸ್ತ್ ಪೋಡಿಗೆ ಹಾಕೋದು ಮೂರಂಚೆ ಇದ್ದು ಒಲ್ಪನೇ ಇರ್ಪೋಲೆ ಒಲ್ಪನೇ ಪೋಲೆ ಕಾವಲ್ ಕಣ್ಣುಗಾವಲ್ ರೆಡಿ ಇಪ್ಪುಂಡು ಮೂರು ಪೊಲೀಸ್ ಕತ್ತಲು ಈ ಕಡೆ ಹೋಗ್ಬೇಕು ಅಂದೇಂದರ ತುಯರ ಎನ್ನಿಕಲೆ ಗಾಡಿ ತೋಜೆ ಅವು ಚಕ್ರದ ಐಟಮ್ ತುಂಬಿದು ಹೋಗ್ತೀನಿ ಫುಲ್ ಕ್ಲೋಸ್ ರೋಡ್ ಬಂದ್ ಪೂರ ರೋಡ್ ಬಂದ್ ಮಾಡ್ತಿದ್ದೇವೆ. ಖುಷಿ ಹೇಳಿ The time is DJ Fishy! ವೇಷ ಚಂಗಡಿತಾ ಇಲ್ಲ. I'm looking. Everyone has faith. Like the movie. Yeah, I like it.
Baba